ನಮಸ್ಕಾರ ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೆಲೆ ಯಾನ ಸಾತ್ವಿಕ್ ಶ್ರೀಧ ಸುವರ್ಣ ಬಕ ಎನಿತ ಒಂಜಿ ರಿಕ್ವೆಸ್ಟ್ ಬೇದಿನಂಚಿತ್ತಿನ ಅಟ್ಟಿಲ್ ಮಸ್ತ್ ಸಮಯಡಿಂಚಿ ರಿಕ್ವೆಸ್ಟ್ ಬರೋನಿತ್ತನ ಬೆಚ್ಚ ಬೆಚ್ಚ ಚಾ ತೊಟ್ಟು ಬಾರಿ ಶೋಕ ಹಾಕೊಂಡು ಸರ್ಕಾದ ಒಂದು ಮಲ್ಪೆರೆ ಬೋಡುಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ಉರ್ದ ಬೇಳೆನ ಕಡಿಮೆ ಆಜಿ ತಾಸು ನೆನೆಪ್ಲೆ ಸುಮಾರು ಆಜಿ ತಾಸು ಆಯ್ಬಕ್ಕ ನೆನೆತೀತಿ ನಂಚಿತ್ತಿನ ಉರ್ದ ಬೇಳೆನ ಆಯ್ತ ನೀರಿನ ಅರ್ಥದ ಪಾಡ್ಲೆ ಇತ್ತೆ ಉಪ್ಪಾಡ್ನಾಗ ಅರ್ಧ ಕಿಲೋ ತಾತ ಉರ್ದ ಬೇಳೆಗೆ ಒಂಜೆರೆಡ್ದ ರಡ್ಡಿ ಎಲ್ಲಿಯ ಗೀಸೆಲ್ ಚಮಚದಾತ ಉಪ್ಪು ಸರಿ ಹಾಪಣತಲೆ ಇತ್ತೆ ಕಡೆವನಗ ಚೂರ್ಲಾ ನೀರು ಗಲಸುನಿ ಬೊಡ್ಚಿ ತುಲೆ ಮಿಕ್ಸಿಡ್ ಕಡೆ ದಿನ ಬಂದೋಡ್ ಮಲ್ದಿನಂಚಿತ್ತಿನ ಉರ್ದುದ ವಡೆ ಆವಡೆ ಬಿಸ್ಕುಟ್ ಅಂಬಡೆ ಆವಡೆ ಕೆಲವರ ಗಟ್ಟಿ ಬರ್ಪುಂಡು ಅವು ದಾಯ ಪಂಡ ಮಿಕ್ಸಿಡ್ ಕಡೆವನಗ ಗಾಳಿ ದಿಂಜುಜಿ ಪಂಡ ಏರೇಷನ್ ಆಪುಜಿ ಆಂಡ ಕಲ್ಲಡ್ ಕಡೆವನ ಪದ್ಧತಿಡೆ ಗಾಳಿ ದಿಂಜುಂಡು ಅಂಚಾದ ವಡೆ ಮಸ್ತ್ ಮೆದುವಾದ ಬರ್ಪುಂಡು ಕೆಲವರ ನಮ್ಮ ಎನ್ನುವ ರೆಸ್ಟೋರೆಂಟೆಡ್ ಮಲ್ದಿಲಕ್ಕ ಉರ್ದುದ ವಡೆ ಆವಡೆ ಬಿಸ್ಕುಟ್ ಅಂಬಡೆ ಆವಡೆ ನಮ್ಮ ಬರ್ಪುಜಿ ಅವು ದಾಯ ಪಂಡ ಅಕ್ಕಲು ಮಸ್ತ್ ಪ್ರಮಾಣಡು ಕಲ್ಲದ ಗ್ರೈಂಡೆಡ್ ಕಡೆಬೇರೆ ಅವೇ ಕಾರಣ ಇತ್ತೆ ಸುಮಾರು ಅರ್ಧ ಗಂಟೆ ಬೋಡಾಂಡ್ ಕಡೆಬೇರೆ ಇತ್ತೆ ಕಡೆ ದಿನವೇನೆ ಕುಡಂಜಿ ಬಾಜನೋಡು ದೆತ್ತಿಲೆ ಇತ್ತೆ ಚುರ್ಲಾ ನೀರು ಗಲಸಂದೆ ಕಡೆ ದಿನ ಹಂಚಿತ್ತಿನ ಬಂದ ಐನಾತ್ ಸಣ್ಣ ಉಪ್ಪುಡು ಬಕ ಕೈನೊಂದು ಚಂಡಿ ಮಲ್ತೂಲೆ ನೆಟ್ಟು ಉಂಡೆ ಮಲ್ಪೆರ ಆಪುಂಡ ಇಜ್ಜ ಬಂದ ಇತ್ತೆ ಬಂದಗೊಂತೆ ರುಚಿ ಕುರ್ಕ ಐಕ್ ಸುರುಕ್ ಸಣ್ಣ ಮುರ್ದಿತ್ತಿನಂಚಿತ್ತಿನ ತಾರೆ ಪಡ್ಲೆ ಸಣ್ಣ ಮುರ್ದಿತ್ತಿನಂಚಿತ್ತಿನ ಶುಂಠಿ ಸಣ್ಣ ಮುರ್ದಿತ್ತಿನಂಚಿತ್ತಿನ ಬೇಸೊಪ್ಪು ಅಂಚನೆ ಸಣ್ಣ ಮುರ್ದಿತ್ತಿನಂಚಿತ್ತಿನ ಕಾಯ ಮುಂಚಿ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪೆ ನಿಕ್ಲಿ ಮಿಕ್ಸ್ಡ್ ಮಿನಿ ಈ ಬಂದೊಂದು ಕಡೆ ಬರ್ಡ 5-10 ನಿಮಿಷ ಇಂಚೆ ಕಲಪ್ಲೆ ಅಪಗ ಬಂದೋಡು ಗಾಳಿ ದಿಂಜುಂಡು ಬಕ ಅಂಬಡೆ ಗಟ್ಟಿ ಆಪುಜಿ ಕಾಯವಡ್ ದುಂಬು ಎಣ್ಣೆಯನ್ನು ಕಡಿಮೆ 5 ನಿಮಿಷ ಅಣಲ ಹದ ತೂಟು ಬೆಚ್ಚಾರು ಬಿಡ್ಲೆ ಎಣ್ಣೆ ಕಾಯ್ದನ ಇಜ್ಜ ಪಂಡದ ಗೊತ್ತಾವಡಾಣ ಒಂತೆ ಬಂದ ಬಿಡ್ತುಲೆ ತುಲೆ ಎಣ್ಣೆ ಚುರ್ಲಾ ಕಾಯ್ದ ಜೊತೆ ಒಂತೆ ಪೊರ್ತು ಕಾಪುಡಾಪುಣ ಇತ್ತೆ ಬಂದ ಕಾಯ್ದು ತೇಲೊಂದುಂಡತೆ ನನ ದೆಪ್ಪೊಲಿ ನನ ಅಂಬಡೆ ಕಾಯವಲಿ ಇತ್ತೆ ಅಂಟ ಒಂದಕ್ಕ ಕೈನೊಂತೆ ಚಂಡಿ ಮಲ್ತೊಂದು ಒಂತೆ ಬಂದದೆ ತಂದು ಇಂಚ ಕೈ ಇಟ್ಟೆ ಉಂಡೆ ಮಲ್ಪೆ ಇತ್ತೆ ಭಾರೀ ಜಾಗ್ರತೆ ಬೆಚ್ಚ ಎಣ್ಣೆಗೆ ಬಿಡ್ಲೆ ತುಲೆ ನಮ್ಮ ಕಡೆವನಾಗ ಚುರ್ಲಾ ನೀರು ಗಲಸದ ಜೊತೆ ಅಂಚಾದ ಇಂಚ ಕೈಟೆ ಉಂಡೆ ಮಲ್ಪೆರಾಪುಣ ಇಂಚಿನ ಒರಿದ್ನ ಬಂದೊಡ್ಲ ಉಂಡೆ ಮಲ್ತದ ಬೆಚ್ಚ ಎಣ್ಣೆಗೆ ಬಿಡ್ಲೆ ಇತ್ತೆ ಕಾಯವನಾಗ ಹದ ತೊಟ್ಟು ಕಾಯಲೆ ದಾಯಪಂಡ ಉಲಾಯ್ದ ಮರ್ಗಿಳ್ಳ ಬೆಯ್ಯೊಡತೆ ತುಲೆ ಒಂತೆ ಎಣ್ಣೆ ಮಸ್ತ್ ಅಂಬಡೆ ಕಾಯವನಿ ಬೊಡ್ಚಿ ನಮ್ಮ ಮುಟ್ಟ 1 ಲೀಟರ್ ದಾತ ಸನ್ಫ್ಲವರ್ ಎಣ್ಣೆ ಗಲಸದ 1 ಲೀಟರ್ ದಾತ ಎಣ್ಣೆಡ್ ಮುಟ್ಟ ಪದ್ರಾಡ್ ಅಂಬಡೆ ವರನೆ ಕಾಯವಲೆ ಎತ್ತೆ ಒಂತೆ ಕಾಯೊಂದು ಬನ್ನಗ ಮಕ್ಲೆ ಅಪಗ ಪುರಾ ಮರ್ಗಿಳ್ಳ ಒಂಜೆ ಲೆಕ್ಕ ಕಾಯಂಡು ಕೆಲವರಿ ಈ ಬಂದ ಮಲ್ಪನಗ ಬೇಕಿಂಗ್ ಸೋಡಾ ಆವಡ ಬೇಕಿಂಗ್ ಪೌಡರ್ ಆವಡ ಗಲಸ್ವೀರ್ ನಮ್ಮ ದಾಲ ಪಾಡ್ದಿಜ ದಾಯಪಂಡ ಪಾಡ್ನ ಅಗತ್ಯ ಇಜ್ಜಿ ಅಂಬೆಡೆ ತುವಿರೆ ಲಾಯ್ಕ್ ತೋಜೊಂದುಂಡೆ ಅಪ್ಪಣ ಒಂಜಿ ಲೈಕ್ ಕೊರ್ಲೆ ಮಾರೆ ಇತ್ತೆ ಅಂಬಡೆದ ಮಿತ್ ಹದ ಕಂದ ಬಣ್ಣ ಪುರಾ ಮರ್ಗಿಡ್ಲ ಬೇಯ್ದನತೆ ನನ ದೆಪ್ಪೊಲಿ ಇಂಚಿನ ಒರಿದ್ನ ಬಂದೊಡ್ಲ ಬಿಸ್ಕುಟ್ ಅಂಬಡೆ ಕಾಯಲೆ ಸುರುಕಾದ ದೋಸೆದರಿನ ಕಡಿಮೆ ರಡ್ಡು ತಾಸು ನೆನೆಪಿಡಿದವರ ಕಡೆವರೆ ಭಾರಿ ಅನುಕೂಲ ಆಪುಂಡು ಸುಮಾರು 2 ತಾಸು ಆಯ್ಬಕ್ಕ ಕಡೆಗತ್ತೆ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ತೈತನ್ಲೆ ಇತ್ತೆ ದೋಸೆದರಿನ ಆಯ್ತ ನೀರಿನ ಅರ್ಥದ ಪಾಡಂಪೊಲೆ ಅಂಚನೆ ಪಿರಿದಿತ್ನ ತಾರಾಯ್ ಇತ್ತೆ ಬೆಲ್ಲ ಬಾಡ್ಲೆ ಆಂಚನೆ ಒಂತೆ ಉಪ್ಪುಲ ಬಿರ್ಕ್ಲೆ ಐತೆ ಬೊಡುಪ್ಪನಾತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಳೆಲೆ ಐತೆ ಬಂದ ಏತು ದಪ್ಪ ಉಪ್ಪುಡು ಪಂಡು ತೂದು ಅಂದಾಜಿ ಮಲ್ತನ್ಲೆ ಒಂದು ಇಡ್ಲಿದ ಬಂದದಲ್ಲ ಕಪ್ಪುಡು ಒಗ್ಗರಣೆಗೆ ಇಂಚಿನೊಂಜು ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ತಾರಾದ ಎಣ್ಣೆ ಮೇಪ್ಲೆ
ಇತ್ತೆ ಎಣ್ಣೆ ಕಾಯಿಂದ ಬಂದಾಗ ಆಯ್ತು ಸಾಸೆ ಮೀನು ಪಡಪ್ಲೆ. ಇತ್ತೆ ಸಾಸೆ ಮೀ ಪಟ ಪಟ ಪುಡ ಅವನಾಗ ಬೀರ್ದರಿ ಪಾಡ್ಲೆ. ಅಂಚನೆ ಸಣ್ಣ ಮುರ್ದಿತಿ ನಂಚಿತ್ತಿನ ಶುಂಠಿ ಪಾಡ್ಲೆ. ಐತೆ ಉದ್ದ ಮುರ್ದಿತಿ ನಂಚಿತ್ತಿನ ನೀರುಳ್ಳಿಲ್ಲ ಪಾಡ್ಲೆ. ಅಂಚನೆ ಬೇಸೊಪ್ಪು ಪಕ್ಕ ಉದ್ದ ಮುರ್ದಿತಿ ನಂಚಿತ್ತಿನ ಕಾಯಿ ಮುಂಚಿ. ಇತ್ತೆ ನೀರುಳ್ಳಿನಂತೆ ಬೇಗ ಕಾಯವೇರೆ ಸುಲುವಾದ ಒಂತೆ ಒಬ್ಬೇರ್ಕಲೆ ಅಂಚನೆ ಲಾಯ್ಕ್ ಮಕ್ಪಲೆ. ಇತ್ತೆ ಬಿರಿಯಾನಿ ಮಲ್ಪನಾಗ ನೀರುಳ್ಳಿನ ಕಡು ಕಂದು ಬಣ್ಣ ಬರ ಮುಟ್ಟ ಎಂಚ ಕಾಯವರ ಅಂಚನೆ ಮುಲ್ಪಲ ಕಾಯಲೆ. ಇತ್ತೆ ನೀರುಳ್ಳಿ ಲಾಯ್ ಕಾಯ್ದನತೆ ಇತ್ತೆ ಒಂತೆ ಅಂಶ ಪಂಡ ಕಾಲ ಅಂಶ ದಾತ ದೆತ್ತದ ದೀಲೆ ಪಕ್ಕ ಮಿತ್ತಡು ಬಿರ್ಕೆರ್ ಬೋಡ ಅಪ್ಪನು. ಇತ್ತೆ ಅರಿದ್ನ ಬಂದ ಮೈಪ್ಲೆ. ಇತ್ತೆ ಬಂದ ಮೈತ್ ದಾಯಬಾಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ದೆತ್ತಿತ್ನ ನೀರುಳ್ಳಿ ಮಿತ್ತಡು ಬಿರ್ಕ್ಲೆ ಅಂಚನೆ ಇತ್ತಿನೇಡ್ ಕಡಿಮೆ ತೂಟು ಪಂಡ ಸಿಮ್ಮಡ್ ಇರುವ ನಿಮಿಷ ಮುಚ್ಚಿದ ಬೇಪಲೆ. ಸುಮಾರು 20 ನಿಮಿಷ ಆಯ್ಬಕ್ಕ ಮುಚ್ಚಲ ದೆಪ್ಪಲೆ. ಇತ್ತೆ ಮಕ್ತ ಪಾಡ್ನ ಕ್ರಮ ಎಂಚ ಪಂಡ ತೋಚ್ಪಾಂದುಲೆತ್ತಲೆ. ದೋಸೆಕಾಯ ಅವನ ಕಾವೇಲುಂಡತೆ ಅವು ಬಣಲದ ಮಿತ್ತದಿಲೆ. ಇಂಚೆ ಮಲ್ಪನೆ ಹಿಡ್ದಾವ್ರ ಮಕ್ತ ಪಾಡ್ರೆ ಭಾರಿ ಸುಲಭ ಆಪುಣ. ಅಂಚನೆ ಮಕ್ತ ಪಾಡ್ನಾಗ ಗೆಂಡೆ ದಡ್ಡೆ ಪುಡಿಲ ಆಪುಜಿ. 5 ನಿಮಿಷ ಈ ಕಾವೆಲ್ಡ್ ಬೇಯ್ಪಲೆ ಬಕ್ಕ ಗೆಂಡೆ ದಡ್ಡೆ ತಯಾರ. ಈ ರೆಸಿಪಿ ನಿಕ್ಲಿ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ್ ನಮಕ್ ತೆರಿಪಾಲೆ ಎಂಚ ಆತನ್ ಪಂಡದ ಇಂಚಿನ ಕುಡಲಾತ ರೆಸಿಪಿಗಳಿಗೆ ಆದ ಕಾಂಟೆಂಟ್ ಲೈಕ್ ಬಕ್ಕ ಫಾಲೋ ಮಲ್ಪ್ಲೆ. ಸೋಲ್ ಮೇಲೆ ಚಾವ್ ಗುಡ್ ಬಾಯ್.